ಓಂ ಶಾಂತಿ. ಹೊಸ ವರ್ಷದ ಲೆಕ್ಕೊಡು ಮಾತೆಯನ್ನ ಸಹೋದರ ಸಹೋದರಿಯರಿಗಳ ಶುಭಾಶಯನು ಪಣದುಲ್ಲೆ. ಅಂಚನೆ ಇನಿ ತಾರೀಕಾದಂಡು 1/1/2023 ಬೊಳ್ಪುದ ಮುರಳಿ ಓಂ ಶಾಂತಿ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದಂಡು 26/3/1993 ಮಧುಬನ ಅವ್ಯಕ್ತ ವರ್ಷಡು ಲಕ್ಷ್ಯ ಬೊಕ್ಕ ಲಕ್ಷಣನು ಸಮಾನವಾದ ಮಲ್ತೊನ್ಲೆ. ಇನಿ ನಿರಾಕಾರಿ ಬೊಕ್ಕ ಆಕಾರಿ ಬಾಪ್ದಾದ ಸರ್ವಶ್ರೇಷ್ಠ ಬ್ರಾಹ್ಮಣ ಆತ್ಮಳಿಗೆ ಆಕಾರ ರೂಪೊರ್ದು ಅಂಚನೆ ಸಾಕಾರ ರೂಪೊರ್ದು ತೂವೊಂದುಲ್ಲೆರು. ಸಾಕಾರ ರೂಪದಂಚಿನ ನಿಕುಲು ಮಾತ ಆತ್ಮಲು ಬಾಬನ ಎದುರುಡು ಉಂಡರು. ಅಂಚನೆ ಆಕಾರಿ ರೂಪಧಾರಿ ಜೋಕುಲು ಎದುರುಡು ಉಳ್ಳರು. ರಡ್ಜನಲ್ಲ ಬಾಪ್ದಾದ ತೂದು ಖುಷಿ ಪಡೆಯೊಂದುಲ್ಲೆರು. ಮಾತೆರ್ನಲ ಹೃದಯಡು ಒಂಜೇ ಸಂಕಲ್ಪ ಉಂಡು, ಉಮ್ಮಂಗ ಉಂಡು. ಎಂಕುಲು ಮಾತೆರ್ಲ ಬಾಬನ ಸಮಾನ ಸಾಕಾರಿ ಇರ್ದು ಆಕಾರಿ ಬೊಕ್ಕ ಆಕಾರಿ ಇರ್ದು ನಿರಾಕಾರಿ ಬಾಬನ ಸಮಾನಾದ ಬಾಪ್ದಾದ ಮಾತೆರ್ನಲ ಲಕ್ಷ್ಯ ಬೊಕ್ಕ ಲಕ್ಷಣನು ತೂವೊಂದುಲ್ಲೆರು. ಎಂಚಿನ ತೋಜಿದು ಬರ್ಪುಂಡು ಮೆಜಾರಿಟಿ ಜೋಕುಲ್ನ ಲಕ್ಷ್ಯ ಮಸ್ತ್ ಎಡ್ಡೆಂಡು ದೃಢವಾದುಂಡು. ಅಂಡ ಲಕ್ಷಣ ಕೆಲವೊಂದ್ಸರಿ ದೃಢವಾದುಂಡು, ಕೆಲವೊಂದ್ಸರಿ ಸಾಧಾರಣವಾದುಂಡು. ಲಕ್ಷ್ಯ ಅಂಚನೆ ಲಕ್ಷಣ ಸಮಾನತೆ ಬರ್ಪುಂಡು. ಇಂದೆತ್ತ ಚಿಹ್ನೆಯಾದುಂಡು ಸಮಾನಾಪುನಿ. ಲಕ್ಷಣನು ಧಾರಣೆ ಮಲ್ಪುನೆಟ್ಟು ಸ್ವಲ್ಪತ್ತ 1% ಉಪ್ಪುನಕುಲು ಕೆಲವೆರುಲ್ಲೆರು. ಬಾಕಿ ನಂಬರ್ ವಾರು ಉಲ್ಲೆರು. ಅಂಡ ಸದಾ ಸಹಜ ಅಂಚನೆ ಸ್ವಾಭಾವಿಕವೈನ ನೇಚರ್ಡ್ ಲಕ್ಷಣನು ಧಾರಣೆ ಮಲ್ಪುನೆಟ್ಟು ಓಡೆ ಮುಟ್ಟ ಉಲ್ಲೆರ. ಇಂದೆಟ್ಟು ಮೈನಾರಿಟಿ 1% ಉಂಟಲ ಉಲ್ಲೆರು. ಬಾಕಿ ಅಂಚನೆ ನಂಬರ್ ವಾರು ಉಲ್ಲೆರು. ಅಂಚಾಂದು ಲಕ್ಷ್ಯ ಬೊಕ್ಕ ಲಕ್ಷಣಡು ಅಂಚನೆ ಲಕ್ಷಣನು ಸಹ ನ್ಯಾಚುರಲ್ ಅಂಚನೆ ನೇಚರ್ ಮಲ್ತೊನ್ನೆಟ್ಟು ಅಂತರದಾಯಗ. ಸಮಯ ಪ್ರಮಾಣ, ಸಂದರ್ಭದ ಪ್ರಮಾಣ, ಸಮಸ್ಯೆದ ಪ್ರಮಾಣ ಕೆಲವೊಂಜಿ ಜೋಕುಲು ಪುರುಷಾರ್ಥದ ಮುಖಾಂತರ ತಮ್ಮ ಲಕ್ಷ್ಯ ಬೊಕ್ಕ ಲಕ್ಷಣನು ಸಮಾನವಾದ ಮಲ್ತೊನ್ವೆರು. ಅಂಡ ಈ ನ್ಯಾಚುರಲ್ ಬೊಕ್ಕ ನೇಚರ್ ಆದು ಬಿಡರು. ಐಟ್ ಇತ್ತೆ ನಲ್ಲಾತು ಗಮನೊಪ್ಪಡು. ಈ ವರ್ಷ ಅವ್ಯಕ್ತ ಪರಿಸ್ಥಾ ಸ್ಥಿತಿಟ್ ಸ್ಥಿತಾಪುನಂಚಿನ ವರ್ಷವಾದ ಆಚರಣೆ ಮಲ್ತೊಂದುಲ್ಲರ. ಇನ್ನೇನು ತೂದು ಬಾಪ್ದಾದ ಜೋಕುಲ್ನ ಪ್ರೀತಿ ಅಂಚನೆ ಪುರುಷಾರ್ಥ ರಡ್ಡೆಲ್ನ ತೂದು ಖುಷಿಯಾಂದುಲ್ಲೆರು. ವಾಹು ಜೋಕುಲೆ ವಾಹು ಗೀತೆನು ಪಣದುಲ್ಲೆರು. ಜೊತೆ ಜೊತೆಟು ಇತ್ತೆ ಅಂಚನೆ ದುಂಬು ಸರ್ವ ಜೋಕುಲ್ನ ಲಕ್ಷ್ಯ ಬೊಕ್ಕ ಲಕ್ಷಣದ ಸಮಾನತೆಯನ್ನು ತುಯರೆಗ್ ಇಷ್ಟ ಮಲ್ಪೇರು. ನಿಕುಲು ಮಾತೆರ್ಲ ಸಹ ಇಂದೇನೇ ಇಷ್ಟ ಮಲ್ಪರು. ಅತ್ತೆ ಬಾಬಾ ಇಷ್ಟ ಮಲ್ತೊಂದುಲ್ಲೆರು. ನಿಕುಲು ಜೋಕುಲು ಇಷ್ಟ ಮಲ್ಪರ ಅಂಡಲ ಮತ್ಯೊಡುದಾದುಂಡು. ಐನು ಸಹ ಸರಿಯಾದ ತಿರಿಯೊಂದಾರು. ಪರಸ್ಪರಡು ವರ್ಕ್ಶಾಪ್ ಮಲ್ತೊಂದುಲ್ಲರತ್ತೆ. ಬಾಪ್ದಾದರು ಲಕ್ಷ್ಯ ಬೊಕ್ಕ ಲಕ್ಷಣದ ಅಂತರ ಆಪುನೆಕ್ ವಿಶೇಷ ಒಂಜಿ ಪಾತೆರನು ತೂಯೆರು. ಅತ್ತುಂಡ ಆಕಾರಿ ಪರಿಸ್ಥಾ ಆವೊಲಿ, ಅತ್ತುಂಡ ನಿರಾಕಾರಿ ನಿರಂತರ ನ್ಯಾಚುರಲ್ ನೇಚರ್ ಆವೊಲಿ. ಇಂದೆತ್ತ ಮೂಲ ಆಧಾರವಾದುಂಡು ನಿರಹಂಕಾರಿ ಆಪುನಿ. ಅಹಂಕಾರ ಅನೇಕ ಪ್ರಕಾರದುಂಡು. ಮಾತೆರ್ದಲ ವಿಶೇಷ ಪನ್ಪುನಿಟ್ಟು ಒಂಜಿ ಶಬ್ದ ದೇಹಾಭಿಮಾನವಾದುಂಡು. ಅಂಡ ದೇಹಾಭಿಮಾನದ ವಿಸ್ತಾರ ಮಸ್ತುಂಡು. ಒಂಜಿ ಮಲ್ಲ ರೂಪೊಡು ದೇಹಾಭಿಮಾನ ಓವು ಕೆಲವು ಜೋಕ್ಲೆಡ ದೇಹಾಭಿಮಾನನೆ ಹೆಚ್ಚಿ. ಭಲೆ ಸ್ವಯಂಡು ದೇಹ ಅತ್ತುಂಡ ಬೇತೆಕಲ್ನ ದೇಹ ಒಂಜಿ ವೇಳೆ ಬೇತೆಕಲ್ನ ದೇಹದ ಆಕರ್ಷಣೆಪ್ಪು ಅವು ಸಹ ದೇಹಾಭಿಮಾನವಾದುಂಡು. ಕೆಲವು ಜೋಕುಲು ಈ ಮಲ್ಲ ರೂಪೊಡು ಪಾಸ ಆವೊಲಿ. ಮಲ್ಲ ರೂಪೊಡು ದೇಹದ ಆಕಾರಡು ಸೆಳೆತ ಅತ್ತುಂಡ ಅಭಿಮಾನ ಉಪ್ಪುಜಿ. ಅಂಡ ಇಂದೆತ್ತ ಜೊತೆ ಜೊತೆ ದೇಹದ ಸಂಬಂಧಡು ತನ್ನ ಸಂಸ್ಕಾರ ವಿಶೇಷವಾದುಂಡು. ಐತ ಅಭಿಮಾನ ಅರ್ಥಾತ್ ಅಹಂಕಾರ, ನಶೆ, ಆವೇಶ ಇಂದು ಸಹ ಸೂಕ್ಷ್ಮ ದೇಹಾಭಿಮಾನವಾದುಂಡು. ಒಂಜಿ ವೇಳೆ ಈ ಸೂಕ್ಷ್ಮ ಅಭಿಮಾನೋರ್ದು ಒವ್ವೆ ಅಭಿಮಾನ ಉಂಡು ಪಂಡಿತ್ತಂಡ ಆಕಾರಿ ಪರಿಸ್ಥ ಸ್ವಾಭಾವಿಕವಾಯರೆ ನಿರಂತರವಾದ ಸಾಧ್ಯ ಒಪ್ಪುಜಿ. ಅತ್ತುಂಡ ನಿರಾಕಾರಿಲು ಸಹ ಆಯರ ಸಾಧ್ಯ ಇಜ್ಜಿ. ದಯಪಂಡ ಆಕಾರಿ ಪರಿಸ್ಥಿತಿಲು ದೇಹಾಭಿಮಾನ ಇಜ್ಜಿ ಡಬಲ್ ಲೈಟ್ ಆದುಲ್ಲೆರು. ದೇಹದ ಅಹಂಕಾರ ನಿರಾಕಾರಿಯ ಆಪುನೆಕ್ ಬುಡ್ಪುಜಿ. ಮಾತೆರ್ಲ ಈ ವರ್ಷ ಗಮನನು ಎಡ್ಡೆ ದೀತರ. ಉಮ್ಮಂಗ ಉತ್ಸಾಹ ಉಂಡು. ಇಷ್ಟ ಮಲ್ಪುನಿ ಸಹ ಎಡ್ಡೆನೆ ಇಷ್ಟಲ ಮಲ್ತೊಂದುಲ್ಲರು. ಅಂಡ ಕುಡಾತ್ ದುಂಬು ಅಟೆನ್ಷನ್ ಪ್ಲೀಸ್ ಚೆಕ್ ಮಲ್ತೊಲ್ಲೆ. ಒವ್ವೆ ಪ್ರಕಾರದ ಅಭಿಮಾನ ಅತ್ತುಂಡ ಅಹಂಕಾರ ನ್ಯಾಚುರಲ್ ಸ್ವರೂಪವಾದು ಮಲ್ಪುಜಿತಾನೆ. ಒವ್ವೆ ಸೂಕ್ಷ್ಮ ಅಭಿಮಾನ ಅಂಶ ರೂಪಡು ಒರಿದು ಬುಡ್ತಿಜತ್ತೆ. ಒವು ಸಮಯ ಪ್ರಮಾಣ ಅಂಚನೆ ಸೇವೆದ ಪ್ರಮಾಣ ಅನುಸಾರ ಇಮರ್ಜಿ ರೂಪೊಡಿಜ್ಜಿತಾನೆ.
ದೇಪಂಡ ಅಂಶ ಮಾತ್ರಲ ಸಮಯಡು ಮೋಸ ಮಲ್ತದು ಬುಡ್ಪುನು. ಈ ಕಾರಣ ಈ ವರ್ಷ ವಾ ಲಕ್ಷನ್ ದೀದುದ್ಲರು ಬಾಪ್ ತಾದ ಇಂದೇನೆ ಇಷ್ಟ ಮಲ್ಪೇರು. ಲಕ್ಷ ಸಮಾನವಾದ ಪೊಡೆ ನಡತಂದು ಒವ್ವೆ ವಿಶೇಷ ಸ್ಥೂಲ ರೂಪುಡು ಆ ದಿನ ಆ ಸಮಯ ಒವ್ವೆ ತಪ್ಪುನು ಮಲ್ಪುಜಿ ಅಂಡ ಕೆಲವೊಂದ್ಸರಿ ಇಂದೇ ಅನುಭವ ಆಪುನತ್ತೆ. ಇನಿ ಅತ್ತಂಡ ಇತ್ತೆ ಪನ್ಪುನ ಕೊತ್ತುಜಿ ಎಂಚ ಖುಷಿಯಾದುಪ್ಪರು ಐತ ಲೆಕ್ಕನೆ ಉಪ್ಪುಜರು. ಇನಿ ಒಂಟಿದಾನ ನಿರಾಶೆ ಅತ್ತಂಡ ವ್ಯರ್ಥ ಸಂಕಲ್ಪಲು ಅಚಾನಕ್ಕಾದ ಬಿರುಗಾಳಿಲು ದ್ಯಾಗ ಬರ್ಪುನು ಪಂಡು ಗೊತ್ತಿಜ್ಜಿ. ಅಮೃತ ವೇಳೆನು ಮಲ್ತದರು, ಕ್ಲಾಸ್ಗಳ ಪೋದಿತ್ತೆ, ಸೇವೆನು ಜಾಬ್ನು ಮಲ್ತೆ ಆಂಡಲ ಇಂದು ದ್ಯಾಗ ಅವನುಂಡು ಕಾರಣ ದಾದಾದುಪ್ಪು ಮಲ್ಲ ರೂಪಡಂತು ಚಕ್ಕು ಮಲ್ತೊಂದುಲ್ಲರ ಅತ್ತು ಐನು ತೆರಿಯೊಂದುಲ್ಲರ ಏನರ್ದು ಒವ್ವೆ ತಪ್ಪೋ ಅದಿತ್ತಿಜಿ ಬಂದು ಅಂಡ ಸೂಕ್ಷ್ಮ ಅಭಿಮಾನದ ಸ್ವರೂಪದ ಅಂಶ ಪ್ರಕಟ ಆದುಪ್ಪುಂಡು. ಆಯ್ನ ಕಾರಣ ಒವ್ವೆ ಕಾರ್ಯಡು ಮನಸ್ಸೇ ಆಪುಜಿ ವೈರಾಗ್ಯಲ ಉದಾಸೀನದ ಅನುಭವ ಒಂದುಂಡು ಇನ್ನೇನು ಯೋಚನೆ ಮಲ್ತೊಂದುಲ್ಲರ. ಒವ್ವಾಂಡಲ ಏಕಾಂತತನದ ಜಾಗಡ ಪಿದರ್ದು ಪೋಕ ಪಂಡು ಅತ್ತು ಯೋಚನೆ ಮಲ್ತೊಂದುಲ್ಲರ. ಜೆತ್ತದು ಬುಡ್ಕ ರೆಸ್ಟ್ಡ್ ಪೋಕ ಪಣದು ಅತ್ತು ಪರಿವಾರದ್ದು ದೂರ ಪಿದರ್ದು ಪೋಕ ಒಂತೆ ಸಮಯಗೋಸ್ಕರ ಆ ಮಾತಾ ಸ್ಥಿತಿತ ಕಾರಣ ಅಂಶದ ಅದ್ಭುತವಾದುಂಡು. ಅದ್ಭುತ ಪಂದು ಪನೊಚ್ಚಿ ಅನಾಹುತ ಪಂದು ತಿರುವನ್ಲೆ ಅಂಚಂದು ಸಂಪೂರ್ಣ ನಿರಾಂಕಾರಿ ಆಪುನಿ ಅರ್ಥಾತ್ ಆಕಾರಿ ನಿರಾಕಾರಿ ಸಹಜ ಆದುಂಡು. ಎಂಚ ಕೆಲವೊಂದ್ಸರಿ ಮನಸ್ಸಾಪುಜಿ ಎಂಚಿನ ಸದಾ ಒಂಜೇ ದಿನಚರ್ಯದ ಲೆಕ್ಕ ನಡಪೊಡ ಬದಲಾವಣೆ ಬೋಡತ್ತೆ. ಇಷ್ಟ ಇಜ್ಜಿಂದಿತ್ತನಲ್ಲ ಈ ಸ್ಥಿತಿ ಬತ್ತು ಬಿಡ್ಪುಂಡು. ಏಪ ನಿರಾಂಕಾರಿ ಆದು ಬಿಡ್ಪರ ಅಪಗ ಆಕಾರಿ ಅಂಚನೆ ನಿರಾಕಾರಿ ಸ್ಥಿತಿ ತಿರ್ತು ಬರ್ಪುನಿಕ್ ಹೃದಯ ಇಷ್ಟ ಪಡ್ಪುಜಿ ಐಟೇ ಲವಲೀನತೆದ ಅನುಭವ ಮಲ್ತೊಂದುಲ್ಲರ. ದೇಪಂಡ ತಮ್ಮ ಒರಿಜಿನಲ್ ಅನಾದಿ ಸ್ಥಿತಿ ನಿರಾಕಾರಿ ಆದುಂಡು. ನಿರಾಕಾರಿ ಆತ್ಮ ಈ ಶರೀರಡು ಪ್ರವೇಶ ಮಲ್ತದುಂಡು. ಶರೀರ ಆತ್ಮಡು ಪ್ರವೇಶ ಮಲ್ತಿಜಿ ಆತ್ಮ ಶರೀರಡು ಪ್ರವೇಶ ಮಲ್ತುಂಡು. ಅಂಚಂದ ಅನಾದಿ ಒರಿಜಿನಲ್ ಸ್ವರೂಪ ನಿರಾಕಾರಿ ಆದುಂಡು. ಅತ್ತುಂಡ ಶರೀರಧಾರಿ ಆದುಂಡ ಶರೀರದ ಆಧಾರನು ದೆತೊಂದುಂಡು ಅಂಡ ದೆತೊಂದಿನಿ ಏರು ನಿಕುಲು ಆತ್ಮಲು ನಿರಾಕಾರದ್ದು ಸಾಕಾರ ಶರೀರದ ಆಧಾರನು ದೆತೊಂದರು ಅಂಚಂದು ಒರಿಜಿನಲ್ ದಾದಾದುಂಡು. ಆತ್ಮ ಅತ್ತುಂಡ ಶರೀರ ಆತ್ಮ ಇಂದು ಪಕ್ಕಾ ಉಂಡತೆ ಅಂಚಂದು ಎನ್ನ ಮೂಲ ಸ್ಥಿತಿ ಸ್ಥಿತಾಪುನಿ ಸಹಜ ಅತ್ತುಂಡ ಆಧಾರ ದೆತೊನ್ನೋ ಸ್ಥಿತಿ ಸಹಜನೇ. ಅಹಂಕಾರ ಬರ್ಪುನಂಚಿನ ಬಾಕಿಲ್ದ ಒಂಜಿ ಶಬ್ದವಾದುಂಡು ಅವು ಒವ್ವಾದುಂಡು ಯಾನ್ ಇತ್ತೆ ಅಭ್ಯಾಸನು ಮಲ್ತದು ಏಪ ಯಾನ್ ಶಬ್ದ ಬರ್ಪುಂಡು ಅಪಗ ಒರಿಜಿನಲ್ ಸ್ವರೂಪ ಎದುರುಗು ಕನಲೆ. ಯಾನ್ ಏರು ಯಾನ್ ಆತ್ಮ ಅತ್ತು ಇಂಚಿಂಚಿನಾಯಿ ಬೇತಕ್ಲೆಗೆ ಜ್ಞಾನನು ಕೊರ್ಪರತ್ತೆ. ಯಾನ್ ಶಬ್ದ ಐನು ಮಿತ್ತು ಬುಡ್ಪುನಂಚಿನಾದುಂಡು ಯಾನ್ ಶಬ್ದನೇ ತಿರ್ತು ಕನಪುನಂಚಿನಾದುಂಡು. ಯಾನ್ ಪನ್ಪುನಿರ್ದವರ ಒರಿಜಿನಲ್ ನಿರಾಕಾರ ಸ್ವರೂಪ ನೆನಪುಗು ಬತ್ತು ಬಿಡರು. ಇನ್ನು ನ್ಯಾಚುರಲ್ ಆದು ಬಿಡಲು ಆಯ್ದವರ ಸುರುತ ಪಾಠ ಸಹಜವಾದುಂಡತ್ತೆ. ಅಂಚಂದು ನಲ್ಲ ಚೆಕ್ ಮಲ್ತೊನ್ಲೆ ಅಭ್ಯಾಸ ಮಲ್ಪಲೆ ಯಾನ್ ಯೋಚನೆ ಮಲ್ತದೆ ಅತ್ತಂಡ ಯಾನ್ ಯೋಚನೆ ಮಲ್ತದೆ ಅಂಚನೆ ನಿರಾಕಾರಿ ಸ್ವರೂಪದ ಸ್ಮೃತಿಟ್ಟು ಬತ್ತದು ಬಿಡಲೆ. ಏತು ಬಾರಿ ಯಾನ್ ಶಬ್ದನು ಪನ್ಪರತ್ತೆ ಯಾನ್ ಇಂದೇನು ಪಣ್ತೆ ಯಾನ್ ಇಂದೇನು ಮಲ್ತೆ ಯಾನ್ ಇಂದೇನು ಮಲ್ಪೆ ಮಸ್ತ್ ಸರಿ ಯಾನ್ ಪನ್ಪುನ ಶಬ್ದನು ಉಪಯೋಗನು ಮಲ್ತೊಂದುಲ್ಲರ. ಅಂಚಂದು ಸಹಜ ವಿಧಿ ಇಂದುವೇ ಆದುಂಡು. ನಿರಾಕಾರಿ ಅತ್ತಂಡ ಆಕಾರಿ ಆಪುನಿ ಎಪಾಂಡಲವರ ಯಾನ್ ಶಬ್ದನು ಉಪಯೋಗ ಮಲ್ತದು ತಕ್ಷಣ ತಮ್ಮ ನಿರಾಕಾರಿ ಒರಿಜಿನಲ್ ಸ್ವರೂಪನು ಎದುರುಗು ಕನ್ಲೆ ಇಂದು ಕಷ್ಟನೇ. ಅತ್ತಂಡ ಸಹಜವಾದುಂಡತೆ ಅಂಚಂದು ಈ ಲಕ್ಷ್ಯ ಬೊಕ್ಕ ಲಕ್ಷಣ ಸಮಾನವಾದು ಬುಡ್ತುಂಡತ್ತೆ. ಕೇವಲ ಈ ಯುಕ್ತಿ ನಿರಾಂಕಾರಿ ಆಪನ ಸಹಜ ಸಾಧನನು ತನ್ನ ಸ್ವಂತ ಅದು ಮಲ್ತೊಂದು ತೂಲೆ ಈ ದೇಹಾಭಿಮಾನದ ಯಾನ ಸಮಾಪ್ತಿಯಾದ ಬಿಡಲು. ದೇಪಂಡ ಯಾನ ಶಬ್ದವಾದುಂಡು ದೇಹದ ಅಹಂಕಾರಡು ಕಣಪುಂಡು ಅಂಚನೆ ಒಂಜಿ ವೇಳೆ ಯಾನು ನಿರಾಕಾರಿ ಆತ್ಮ ಸ್ವರೂಪ ಆದುಲ್ಲೆ ಈ ಸ್ಮೃತಿಟ್ಟು ಕಣತು ಬಿಡಿಯರ್ಡ ಯಾನ ಶಬ್ದನೇ ದೇಹಾಭಿಮಾನದ್ದು ದೂರ ದೆತೊಂದು ಪೋಪುಂಡು. ಸರಿಯೇ ಇಡೀ ದಿನೊಟ್ಟು ಇಂದು ಏತ್ತು 25-30 ಸಾರಿ ಅವಶ್ಯವಾದ ಪನ್ಪುಜರು ಅಂಡ ಯೋಚನೆ ಮಲ್ಪರ ಯಾನ್ ಇಂದೇನು ಮಲ್ಪೆ ಯಾನ್ ಇಂದೇನು ಮಲ್ಪೊಡು ಪ್ಲ್ಯಾನ್ ಮಲ್ತೊಂದುಲ್ಲರ ಅಂಚಂದು ಯೋಚನೆ ಮಲ್ತೊಂದುಲ್ಲರತ್ತೆ. ಈತ್ ಸರಿ ಅಭ್ಯಾಸ ಆತ್ಮಸ್ವರೂಪದ ಸ್ಮೃತಿ ಎಂಚಿನೇನು ಮಲ್ತದು ಬಿಡ್ಪುನು. ನಿರಾಕಾರಿಯಾದ ಆಕಾರಿ ಪರಿಸ್ಥಿತಿಯಾದ ಕಾರ್ಯ ಮಲ್ಪುಂಡು.
ಅಂಚನೆ ನಿರಾಕಾರಿ ಕರ್ಮ ಸಂಬಂಧದ ಸ್ವರೂಪದ್ದು ಸಂಬಂಧಡು ಕನ್ಲೆ ಆತಂಡ ಬಲೆ ಸಂಬಂಧದ ಬಂಧನುಡು ಬರೊಚ್ಚಿ ದೇಹಾಭಿಮಾನುಡು ಬರ್ಪುನಿ ಅರ್ಥಾತ್ ಕರ್ಮ ಬಂಧನುಡು ಬರ್ಪುನಿ ದೇಹ ಸಂಬಂಧಡು ಬರ್ಪುನಿ ಅರ್ಥಾತ್ ಕರ್ಮ ಸಂಬಂಧಡು ಬರ್ಪುನಿ ರಡ್ಡೆಟ್ಲ ಅಂತರ ಉಂಡು ದೇಹದ ಆಧಾರನು ದೇತನುನಿ ಅಂಚನೆ ದೇಹದ ವಶಟ್ಟು ಬರ್ಪುನಿ ರಡ್ಡೆಟ್ಲ ಅಂತರ ಉಂಡು ಪರಿಸ್ಥೆ ಅತ್ತನ ನಿರಾಕಾರಿ ಆತ್ಮ ದೇಹದ ಆಧಾರನು ದೇತೊಂದು ದೇಹದ ಸಂಬಂಧಡು ಬರ್ಪುಜಿರು ಸಂಬಂಧನು ದೀಪುಂಡು ಅಂಡ ಬಂಧನುಡು ಬರ್ಪುಜಿ ಅಂಚ ಅಂದು ಬಾಪ್ತಾದ ಕುಡ ಈ ವರ್ಷದ ಫಲಿತಾಂಶನು ತೂಪೇರು ನಿರಾಂಕಾರಿ ಆಕಾರಿ ಪರಿಸ್ಥಿತಿ ಅಂಚನೆ ನಿರಾಕಾರಿ ಸ್ಥಿತಿ ಲಕ್ಷ್ಯ ಅಂಚನೆ ಲಕ್ಷಣ ಏತು ಸಮಾನವಾದುಂಡು ಮಹಾನತೆದ ಚಿಹ್ನೆಯಾದುಂಡು ನಿರ್ಮಾಣತೆ ಏತು ನಿರ್ಮಾಣ ಆದುಪ್ಪೇರು ಆತೆ ಮಾತಿರ್ನ ಹೃದಯಡು ಮಹಾನ್ ಸ್ವತವಾಗುದುಪ್ಪೇರು ನಿರ್ಮಾಣತೆ ಇಜ್ಜಂದೇ ಮಾತಿರ್ನಲ್ಲ ಮಾಸ್ಟರ್ ಸುಖದಾತಾಪನೆಕ್ಕೆ ಸಾಧ್ಯ ಇಚ್ಚಿ ನಿರ್ಮಾಣತೆ ನಿರಾಂಕಾರಿನ ಸಹಜವಾದ ಮಲ್ಪುಂಡು ನಿರ್ಮಾಣತೆದ ಬೀಜ ಮಹಾನತೆದ ಫಲನು ಸ್ವತವಾದ ಪ್ರಾಪ್ತಿ ಮಲ್ಪುಂಡು ನಿರ್ಮಾಣತೆ ಮಾತಿನ ಹೃದಯದ ಆಶೀರ್ವಾದನು ಪ್ರಾಪ್ತಿ ಮಲ್ಪನಂಚಿನ ಸಹಜ ಸಾಧನ ಆದುಂಡು ನಿರ್ಮಾಣತೆ ಮಾತಿರ್ನಲ್ಲ ಮನಸ್ಸು ನಿರ್ಮಾಣ ಆತ್ಮದ ಪ್ರತಿ ಸಹಜ ಪ್ರೀತಿದ ಸ್ಥಾನವಾದ ಮಲ್ತು ಬಿಡ್ಪುಂಡು ನಿರ್ಮಾಣತೆ ಮಹಿಮಾ ಯೋಗ್ಯ ಅದು ಸ್ವತವಾದ ಮಲ್ತು ಬಿಡ್ಪುಂಡು ಅಂಚಾಂದು ನಿರಾಂಕಾರಿಯಾಪನ ವಿಶೇಷ ಚಿಹ್ನೆಯಾದುಂಡು ನಿರ್ಮಾಣತೆ ವೃತ್ತಿಡ್ಲ ಸಹ ನಿರ್ಮಾಣತೆ ದೃಷ್ಟಿಡ್ಲ ಸಹ ನಿರ್ಮಾಣತೆ ವಾಣಿಡ್ಲ ಸಹ ನಿರ್ಮಾಣತೆ ಸಂಬಂಧ ಸಂಪರ್ಕಡ್ಲ ಸಹ ನಿರ್ಮಾಣತೆ ಈ ರೀತಿ ಆಯ್ತು ಎನ್ನ ವೃತ್ತಿಡು ಇಜ್ಜಂಡು ಆಂಡ ಪಾತೆರೊಡು ಬತ್ತದು ಬುಂಡು ಓವು ವೃತ್ತಿಡುಪ್ಪುಂಡು ಅವು ದೃಷ್ಟಿಡುಪ್ಪುಂಡು ಓವು ದೃಷ್ಟಿಡುಪ್ಪುಂಡು ಅವು ವಾಣಿಡುಪ್ಪುಂಡು ಓವು ವಾಣಿಡುಪ್ಪುಂಡು ಅವು ಸಂಬಂಧ ಸಂಪರ್ಕಡು ಬರ್ಪುಂಡು ನಾಲೆಟ್ಲ ಉಪ್ಪುಡು ಮೂಜೆಟ್ಲ ಉಂಡು ಒಂಜೆಟ್ಟಿಜ್ಜಿ ಅಂಚಂದು ಅಹಂಕಾರ ಬರ್ಪನಿಕ್ ಮಾರ್ಜಿನ್ ಉಂಡು ಇಂದೆಕ್ ಪನ್ಪೇರು ಪರಿಸ್ತ ಅಂಚಂದು ತಿರಿಂಡೆ ಬಾಪ್ತಾದರೆ ಎಂಚಿನ ಇಷ್ಟ ಮಲ್ತೊಂದುಲ್ಲೇರು ಅಂಚಿನ ನಿಕುಲು ಎಂಚಿನ ಇಷ್ಟ ಮಲ್ತೊಂದುಲ್ಲಾರು ಇಷ್ಟ ಮಲ್ಪುನಿ ರಡ್ಡುಲ ಒಂಜೆ ಆದುಂಡು ಇತ್ತೆ ಮಲ್ಪುನಿ ಒಂಜೇ ಮಲ್ಪುಲೆ ಎಡ್ಡ ವಿಷಯ ದುಂಬು ಸೇವೆದ ಹೊಸ ಹೊಸ ಪ್ಲಾನ್ಸ್ ಎಂಚಿನ ಮಲ್ತೊಂದುಲ್ಲಾರು ಎಂಚಿನ ಆಂಡಲ ಮಲ್ತೊಂದುಲ್ಲಾರ ಈ ವರ್ಷ ಉಪ್ಪು ಅತ್ತಂಡ ದುಂಬುದ ವರ್ಷ ಎಂಚ ಬೇತೆ ಪ್ಲಾನ್ಸ್ ಎಂಚ ಯೋಚನೆ ಮಲ್ತೊಂದುಲ್ಲಾರು ಭಾಷಣನು ಮಲ್ತೊಂದುಲ್ಲಾರ ಸಂಬಂಧ ಸಂಪರ್ಕನು ಜಾಸ್ತಿ ಮಲ್ತೊಂದುಲ್ಲಾರ ಮಲ್ಲ ಪ್ರೋಗ್ರಾಮನ್ನು ಮಲ್ತೊಂದುಲ್ಲಾರ ಇಲ್ಲಿಯ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲಾರ ಇಂದಿನ ಯೋಚನೆ ಅಂತೂ ಮಲ್ತೊಂದುಲ್ಲಾರ ಅಂಡ ವರ್ತಮಾನ ಸಮಯದ ಗತಿ ಪ್ರಮಾಣ ಇತ್ತೆ ಸೇವೆಡು ತೀವ್ರ ಗತಿ ಓಡು ಅವು ಎಂಚಾಪನು ವಾಣಿದ ಮುಖಾಂತರ ಸಂಬಂಧ ಸಂಪರ್ಕದ ಮುಖಾಂತರವಂತೂ ಸೇವೆ ಅಂತೂ ಮಲ್ತೊಂದುಲ್ಲಾರ ಮನಸ ಸೇವೆಯನ್ನು ಮಲ್ತೊಂದುಲ್ಲಾರ ಅಂಡ ಇತ್ತೆ ಬೋಡು ಒಂತೆ ಸಮಯ ಸೇವೆಡು ಸಫಲತೆ ಜಾಸ್ತಿ ಪೋಡು ಸಫಲತೆ ಅರ್ಥಾತ್ ಫಲಿತಾಂಶ ಐತ ವಿಧಿಯಾದುಂಡು ವಾಣಿದ ಜೊತೆ ಸುರುಕು ತನ್ನ ಸ್ಥಿತಿ ಒಕ್ಕ ಸ್ಥಾನದ ವಾತಾವರಣ ಶಕ್ತಿಶಾಲಿಯಾದ ಮಲ್ತೊಂಡೆ ಎಂಚ ತಮ್ಮ ಜಡ ಚಿತ್ರಗಳು ಎಂಚಿನ ಸೇವೆಯನ್ನು ಮಲ್ತೊಂದುಂಡು ವೈಬ್ರೇಷನ್ದ ಮೂಲಕ ಏತು ಭಕ್ತಾತ್ಮರನ್ನು ಪ್ರಸನ್ನ ಮಲ್ತೊಂದುಂಡು ಡಬಲ್ ವಿದೇಶಿಯರು ಮಂದಿರನ್ನು ತೂತಾರ ತಮ್ಮ ಚಿತ್ರಗಳು ಸೇವೆಯನ್ನು ಮಲ್ತೊಂದುಂಡತ್ತೆ ಅಂಚಾಂದು ವಾಣಿದ ಪಂಡ ಶಬ್ದದ ಮೂಲಕ ಭಲೆ ಮಲ್ಪುಲೆ ಅಂಡ ಇತ್ತೆ ಈ ಥರ ಪ್ಲಾನಿಂಗ್ ಮಲ್ಪಲೆ ವಾಣಿದ ಜೊತೆಗೆ ವೈಬ್ರೇಷನ್ನ ಇಂಚಿನ ವಿಧಿನ ಮಲ್ತೊನ್ಲೆ ದೇಪಂಡ ಎಂಚಂಡ ವಾಣಿ ಅಂಚಿನ ವೈಬ್ರೇಷನ್ ಡಬಲ್ ಕೆಲಸನು ಮಲ್ಪಾಡು ವೈಬ್ರೇಷನ್ದ ಮಸ್ತ್ ಕಾಲ ಉಪ್ಪುಂಡು ವಾಣಿರ್ದು ಕೇನು ನಂಚಿನವು ಕೆಲವೊಂದು ಸರಿ ಕೆಲವರೆಗೂ ಮರೆತು ಹೋಗುಂಡು ಅಂಡ ವೈಬ್ರೇಷನ್ದ ಚಾಪ ಹೆಚ್ಚಿನ ಸಮಯ ನಡ್ತೊಂದು ಎಂಚ ನಿಕುಲು ತಮ್ಮ ಜೀವನಡು ಅನುಭವಿಯಾದುಲ್ಲರು ಕೆಲವರನ್ನ ವೈಬ್ರೇಷನ್ ಒಂಜಿ ವೇಳೆ ತಮ್ಮ ಮನಸ್ಸುಡು ಅತನ ಬುದ್ಧಿಡು ಕುಳುದು ಬಿಡ್ಪುಂಡು ಐದವರ ಉಲ್ಟಾ ಏತು ಸಮಯ ನಡಪುಂಡು ವೈಬ್ರೇಷನ್ದ ಉಲೈಗ್ ಕುಳ್ದು ಬಿಡ್ಪುಂಡತ್ತೆ ಬೊಕ್ಕ ಪಾತೆರ ಅಂಚನೆ ಅವೇ ಸಮಯಡು ಮರೆತು ಹೋಗುಂಡು ಅಂಡ ವೈಬ್ರೇಷನ್ದ ರೂಪುಡು ಮನಸ್ಸು ಬೊಕ್ಕ ಬುದ್ಧಿನ ಚಾಪನು ಮೂಡ ಉಂಡು ಬೊಕ್ಕ ಏತು ಸಮಯ ಅವೇ ವೈಬ್ರೇಷನ್ದ ವಶಾದು ಅವೇ ವ್ಯಕ್ತಿರ್ದು ವ್ಯವಹಾರಡು ಬರ್ಪಿರು ಭಲೆ ಉಲ್ಟಾ ಆದುಪ್ಪು ಭಲೆ ಸುಲ್ಟಾ ಆದುಪ್ಪು ಅಂಡ ವೈಬ್ರೇಷನ್ ಪರಿಶ್ರಮದ್ದು ಮಾಜಿದು ಹೋಗುಂಡು ಅಂಡ ಈ ಆತ್ಮಿಕ ವೈಬ್ರೇಷನ್ ಪರಡಿಯರೆ ಅತ್ತಂಡ ಐನು ಸ್ಪ್ರೆಡ್ ಮಲ್ಪರೆ ಸುರುಕು ತಮ್ಮ ಮನಸ್ಸುಡು ಬುದ್ಧಿಡು ವ್ಯರ್ಥದ ವೈಬ್ರೇಷನ್ ಸಮಾಪ್ತಿ ಮಲ್ತೊಂದು ಅಪಗ ಆತ್ಮಿಕ ವೈಬ್ರೇಷನ್ ಪರಡೊಲಿ ಏರ್ನ ಪ್ರತಿ ಅಂಡಲ ಒಂಜಿ ವೇಳೆ ವ್ಯರ್ಥದ ವೈಬ್ರೇಷನ್ ಧಾರಣೆ ಮಲ್ತುಂಡ ಆತ್ಮಿಕ ವೈಬ್ರೇಷನ್ ಪರಡರೆ ಸಾಧ್ಯ ವ್ಯರ್ಥ ವೈಬ್ರೇಷನ್ ಆತ್ಮಿಕ ವೈಬ್ರೇಷನ್ದ ಎದುರು ಒಂಜಿ ಗೋಡೆಯಾದು ಉಡುಪುಂಡು ಭಲೆ ಸೂರ್ಯ ಏತೇ ಪ್ರಕಾಶಮಾನಾದುಪ್ಪು ಒಂಜಿ ವೇಳೆ ಗೋಡೆ ಎದುರುಗು ಬತ್ತಂಡ ಮೋಡ ಎದುರುಗು ಬತ್ತಂಡ ಸೂರ್ಯನ ಪ್ರಕಾಶತೆ ಪ್ರಜ್ವಲಿತವರೆ ಸಾಧ್ಯ ಅಂಚ ಅಂದು ಪಕ್ಕಾ ವೈಬ್ರೇಷನ್ ಆದುಂಡು
ಗೋಡೆ ಬೊಕ್ಕ ಹಗುರವಾಯಿನ ವೈಬ್ರೇಷನ್ ಆದುಂಡು. ಹಗುರವಾಯಿನ ಮೋಡ ಬೊಕ್ಕ ಕಪ್ಪಾಯಿನ ಮೋಡ ಅಕುಲು ಆತ್ಮಿಕ ವೈಬ್ರೇಷನ್ ಆತ್ಮದ ಮುಟ್ಟೆರೆ ಅನುಮತಿ ಒಪ್ಪುಜಿ. ಎಂಚ ಸಾಗರಡು ಬಲೆ ಪಾಡೋನ ಮೂಲಕ ಒಂಜೇ ಬಾರಿಗೆ ಅನೇಕ ವಸ್ತುನು ಸಂಗ್ರಹ ಮಲ್ಪೆರು. ಅತ್ತಂಡ ನಿಕುಲು ಒಲ್ಪ ನಿಕುಲ್ನ ಬಲೆನು ಪಾಡುವರು ಒಂಜೇ ಸಮಯಡು ಮಸ್ತ್ ಜನನು ತಮ್ಮ ಪಂಡ ನಿಕುಲ್ನ ಸ್ವಂತ ಅದು ಮಲ್ತೊನ್ನೆಟ್ಟು ವೈಬ್ರೇಷನ್ ಒಂಜೇ ಸಮಯಡು ಅನೇಕ ಆತ್ಮನು ಆಕರ್ಷಣೆ ಮಲ್ಪುಂಡು. ವೈಬ್ರೇಷನ್ ವಾಯುಮಂಡಲವನ್ನು ಮಲ್ಪುಂಡು. ಐನೆರ್ದವರ ಭವಿಷ್ಯದ ಸೇವೆಡು ವೃತ್ತಿದ ಮೂಲಕ ಆತ್ಮಿಕ ವೈಬ್ರೇಷನ್ ಜೊತೆಗೆ ಸೇವೆ ಮಲ್ಪಲಿ ಅಪಗ ಮಾತ್ರ ವೇಗವಾದುಪ್ಪುಂಡು. ವೈಬ್ರೇಷನ್ ಬೊಕ್ಕ ವಾಯುಮಂಡಲದ ಜೊತೆಗೆ ವಾಣಿದ ಸೇವೆಯನ್ನು ಸಹ ಮಲ್ತಂಡ ನಿಕುಲು ಒಂಜೇ ಸಮಯಡು ಮಸ್ತ್ ಆತ್ಮದ ಕಲ್ಯಾಣನು ಮಲ್ಪೊಲಿ. ಒರಿನ ಕಾರ್ಯಕ್ರಮಲೆಗ್ ಸುರುಕು ಮಲ್ಪುನಂಚಿನ ಸ್ಟೇಜ್ದ ಪ್ರಯೋಗನು ಉಪಯೋಗ ಮಲ್ಪಲಿ ಬೊಕ್ಕ ಐನು ನಲ್ಲಾತ್ ಜಾಸ್ತಿ ಮಲ್ಪಲಿ. ಸಂಪರ್ಕದ ಕುಲ್ನ ಮೂಲಕ ಈ ಸಹಯೋಗವನ್ನು ದೆತೊಂದು ಈ ಸೇವೆದ ವೃದ್ಧಿಯನ್ನು ಪ್ರಾಪ್ತಿ ಮಲ್ತೊಂದು. ಸಹಯೋಗನು ಒವ್ವೇ ವಿಧಿರ್ದು ಮುಂದುವರಿಸಿಂಡ ಸ್ವತವಾದ ಸೇವೆಡು ಸಹಯೋಗಿಯಾದವರ ಸಹಜ ಯೋಗಿಯಾದುಪ್ಪರು. ಕೆಲವು ಇಂಚಿನ ಆತ್ಮೋಲ್ಲೆರು ಸೀದಾ ಸಹಜ ಯೋಗಿಲು ಆಪುಜೀರು. ಅಂಡ ಸಹಯೋಗ ದೆತೊನೊಂದು ಪೋದು ಸಹಯೋಗಿಯಾದು ಮಲ್ತೊಂದು ಯೋಗಿ ಸಹಯೋಗರ್ದು ಮುಂದುವರಿಯೊಂದು ಸಹಯೋಗ ಅಕ್ಲೇನು ಯೋಗಿಯಾದು ಮಲ್ಪುಂಡು. ಅಂಚಾಂದು ಸಹಯೋಗಿ ಆತ್ಮಲೇನು ಅಂಚನೆ ಸ್ಟೇಜ್ಡು ಕನಲೆ ಅಕಲ್ನ ಸಹಯೋಗನು ಸಫಲ ಮಲ್ಪಲೆ ತೆರಿಂಡೆ ಎಂಚಿನ ಮಲ್ಪೋಡು ಪಂಡು ಒಂಜೇ ಆತ್ಮ ಸಹಯೋಗಿ ಅಂಡ ಆ ಆತ್ಮ ಪ್ರಾಕ್ಟಿಕಲ್ದು ಸಹಯೋಗನು ದೆತೊನ್ನೆರ್ದವರ ಕೊರ್ಪು ನೆಟ್ಟು ಪ್ರತ್ಯಕ್ಷ ಆಶೀರ್ವಾದದ್ದು ಸಹಜ ಮುಂದುವರಿಯುವರು. ಅಂಚನೆ ಮಸ್ತ್ ಸೇವೆ ನಿಮಿತ್ತಾಪೇರು. ಜೊತೆಗೆ ವರ್ಷಡು ತಿಂಗಳು ನಿಗದಿ ಮಲ್ಪಲೆ ಕೆಲವೊಂಜಿ ತಿಂಗಳು ವಿಶೇಷ ಸ್ವಯಂದ ಪುರುಷಾರ್ಥ ಶ್ರೇಷ್ಠ ಶಕ್ತಿನ ಧಾರಣೆ ಮಲ್ಪನ ಅಭ್ಯಾಸ ಒಯ್ನು ತಮ್ಮ ತಪಸ್ಯ ರಿಟ್ರೀಟ್ ಅತ್ತಂಡ ಭಟ್ಟಿ ಪಂದು ಪನ್ಪೇರ. ಪ್ರತಿಯೊಂಜಿ ದೇಶದ ಪ್ರಮಾಣ ರಡ್ಡು ತಿಂಗಳು ಫಿಕ್ಸ್ ಮಲ್ಪಲೆ. ಎಂಚ ಸೀಸನ್ ಉಪ್ಪುಂಡು ರಡ್ಡು ತಿಂಗಳು ತಪಸ್ಸುಗು ರಡ್ಡು ತಿಂಗಳು ಎಲ್ಲಿಲ್ಲ ಸೇವೆಲೆಗು ರಡ್ಡು ತಿಂಗಳು ಮಲ್ಲ ರೂಪದ ಸೇವೆನು ಮಲ್ಪನೆಕ್ ಈ ರೀತಿ ಫಿಕ್ಸ್ ಮಲ್ಪಲೆ. ಈ ರೀತಿಯತ್ತು ರಡ್ಡು ತಿಂಗೊಲ್ಲ ಸೇವೆಡು ಈತೊಂಜಿ ಬ್ಯುಸಿಯಾದುಪ್ಪರು. ಸ್ವಯಂನ ಪ್ರಗತಿಗೋಸ್ಕರ ಟೈಮ್ ಕಡಿಮೆ ಸಿಕ್ಕೊಂಡು ವಾ ದೇಶದ ಸೀಸನ್ ಉಪ್ಪಾಡು ಕೆಲವೊಂಜಿ ಸಮಯ ಈ ರೀತಿ ಆಪುಂಡು. ಒಯ್ಟು ಪಿದೈದ ವಿಶೇಷ ಸೇವೆ ಮಲ್ಪನೆ ಕಾಪುಜಿ ಅಂಚಿನ ಸಮಯನು ತಮ್ಮ ಪ್ರಗತಿದ ಪ್ರತಿ ವಿಶೇಷ ರೂಪರ್ದು ದೀಲೆ. ಇಡೀ ವರ್ಷ ಸೇವೆಯನ್ನು ಮಲ್ಪುನಿ ಇಂದು ಸಹ ಸಾಧ್ಯ ಇಜ್ಜಿ. ಇಡೀ ವರ್ಷ ಕೇವಲ ತಪಸ್ಸನ್ನು ಮಲ್ಪುನಿ ಇಂದು ಸಹ ಆಪುಜಿ. ಆಯ್ನ ಕಾರಣ ರಡ್ಡಿನ ಜೊತೆ ಲಕ್ಷ್ಯನು ದೀವೊಂದು ತನ್ನ ಸ್ಥಾನದ ಪ್ರಮಾಣ ನಿಗದಿ ಮಲ್ಪಲೆ. ಒಯ್ಟು ಸೇವೆ ಅಂಚನೆ ಸ್ವಯಂದ ಪ್ರಗತಿ ರಡ್ಡು ಜೊತೆಟು ನಡಪೋಡು. ಎಡ್ಡ ವಿಷಯ ಈ ವರ್ಷ ಸೀಸನ್ನ ಸಮಾಪ್ತಿಯಾದುಂಡು. ಸಮಾಪ್ತಿಡು ಎಂಚಿನ ಮಲ್ಪೋಡು ಸಮಾಪ್ತಿಡು ಒಂಜಿ ಸಮಾರೋಹನು ಮಲ್ಪೊಡಾಪುಂಡು ಬೊಕ್ಕ ರಡ್ಡನೆಯದು ಆಧ್ಯಾತ್ಮಿಕದ ಪಾತ್ರನು ಸ್ವಾಹ ಮಲ್ಪೊಡಾಪುಂಡು. ಅಂಚಾಂದು ಸಮಾರೋಹನು ಕೋಡೆ ಆಚರಣೆ ಮಲ್ತೊಂದಿತ್ತಾರ. ಕೋಡೆ 10 ವರ್ಷದ ಪರತ್ ಡಬಲ್ ವಿದೇಶಿ ಸಹೋದರನ ಸೆರೆಮನಿನ ಆಚರಣೆ ಮಲ್ತರು ತೋಂದಿತ್ತೆರಡಲ ಆಚರಣೆ ಮಲ್ತೊಂದಿತ್ತಾರ. ಅತ್ತು ಕೇವಲ ಕುಲ್ಲು ನಂಚಿನಕ್ಲು ಆದುಲ್ಲರ. ಅತ್ತು ಕೇವಲ 10 ವರ್ಷದಕ್ಲು ಆಚರಣೆ ಮಲ್ತೊಂದುಲ್ಲರ ಮಾತೆಲ್ಲ ಆಚರಣೆ ಮಲ್ತದರತ್ತೆ. ಇತ್ತೆ ಸ್ವಾಹ ಎಂಚಿನ ಮಲ್ಪರು ಒಂಜಿ ಪಾತೆರ ವಿಶೇಷ ಮನಸ್ಸು ಬುದ್ಧಿನಿ ಸ್ವಾಹ ಮಲ್ಪಲೆ. ವಾಣಿರ್ದತ್ತು ಕೇವಲ ಓದುದು ಬುಡಿಯೆ ಅತ್ತು ಇಜ್ಜಿ ಮನಸ್ಸು ಬುದ್ಧಿರ್ದು ಸ್ವಾಹ ಮಲ್ಪಲೆ. ಐದು ಬೊಕ್ಕ ತೂಲೆ ಸ್ವಯಂ ಅಂಚನೆ ಸೇವೆದ ತೀವ್ರಗತಿ ಎಂಚೊಪ್ಪುಂಡು ಬಂದು ಅಂಚಾಂದು ಇತ್ತೆದ ಅಲೆಯಾದುಂಡು. ಒವ್ವೇ ಆತ್ಮದ ಪ್ರತಿ ವ್ಯರ್ಥ ವೈಬ್ರೇಷನ್ ಸ್ವಾಹ ಮಲ್ಪಲೆ. ಸ್ವಾಹ ಮಲ್ತೊಂದುಲ್ಲರ ಹತ್ತು ಒಂತೆ ಓರ್ತೊಂದುಲ್ಲರ ಈ ರೀತಿ ತಿರಿಯೋನಿಚ್ಚಿ ಮೊಕುಲು ಉಪ್ಪುನೇ ಈ ರೀತಿ ವೈಬ್ರೇಷನ್ ಅಂತೂ ಉಪ್ಪುಂಡು ಅತ್ತೆ ಎಂಚೊಪ್ಪಡು ಅಂಡ ನಕಾರಾತ್ಮಕ ವೈಬ್ರೇಷನ್ ಬದಲಾವಣೆ ಮಲ್ತದು ಪಾಸಿಟಿವ್ ವೈಬ್ರೇಷನ್ ದಿಯೋನು. ಅಂಚಾಂದು ಆ ಆತ್ಮಲ ಸಹ ನೆಗೆಟಿವ್ದು ಪಾಸಿಟಿವ್ಡು ಬತ್ತದೇ ಬರಡೆ ಆಪುಂಡು. ದೇಪಂಡ ಓಡಿ ಮುಟ್ಟ ಈ ವ್ಯರ್ಥ ವೈಬ್ರೇಷನ್ ಮನಸ್ಸು ಬುದ್ಧಿ ಡುಪ್ಪುಂಡು ಅಡೆ ಮುಟ್ಟ ತೀವ್ರಗತಿದ ಸಮಯ ಸೇವೆನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ವೃತ್ತಿದ ಮುಖಾಂತರ ವೈಬ್ರೇಷನ್ ಪರೊಡಾಪುಂಡು. ವೃತ್ತಿ ಅದುಂಡು ರಾಕೆಟ್ ಓವು ಮುಲ್ಪ ಕುಳ್ದಿತ್ತೆ ಲೆಕ್ಕನೆ ಓಡೆಗ್ ಬೋಡಂಡಲ ಏತೆ ಪವರ್ಫುಲ್ ಪರಿವರ್ತನೆ ಮಲ್ಪೆರೆಗ್ ಇಷ್ಟ ಮಲ್ಪರ ಅವು ಮಲ್ಪೊಲಿ. ಇಂದು ಆತ್ಮಿಕ ರಾಕೆಟ್ ಆದುಂಡು ಓಡೆ ಮುಟ್ಟ ಏತು ಜನಕ್ಲೆಗ್ ಮುಟ್ಟುಂಡು ಇಷ್ಟ ಮಲ್ತೊಂದುಲ್ಲರ ಆತು ಶಕ್ತಿಶಾಲಿ ವೃತ್ತಿದ ವೈಬ್ರೇಷನ್ದ ವಾಯುಮಂಡಲ ಮಲ್ಪೊಲಿ.
ಭಲೆ ಅವು ರಿಯಲ್ ಸತ್ಯವಾದ ರಾಂಗ್ ಆದಪ್ಪು ಅಂಡ ನಿಕುಲು ಐತ ತಪ್ಪುನು ಧಾರಣೆ ಮಲ್ಪೊರ್ಚು ತಪ್ಪುನು ನಿಕುಲು ತೇಗ ಧಾರಣೆ ಮಲ್ತೊಂದುಲ್ಲಾರ ಇಂದು ಶ್ರೀಮತವಾದುಂಡತೆ ತೆರೆಯೊಣ್ಣಿ ಬೇತೆ ಪಾತಿರಾದುಂಡು ಜ್ಞಾನ ಸ್ವರೂಪರು ಭಲೆ ಆಲೆ ಅಂಡ ಜ್ಞಾನ ಸ್ವರೂಪದ ಜೊತೆ ಪವರ್ಫುಲ್ ಆಗಲೆ ಐನು ಸಮಾಪ್ತಿ ಮಲ್ತು ಬಿಡ್ಲೆ ತೆರಿಯುನಿ ಬೇತೆ ಪಾತಿರಾದುಂಡು ಎದುರ್ಶನು ಬೇತೆ ಪಾತಿರಾದುಂಡು ಸಮಾಪ್ತಿ ಮಲ್ಪುನಿ ಬೇತೆ ಪಾತಿರಾದುಂಡು ಭಲೆ ತೆರಿಯೋನವರತ್ತ ಇಂದು ತಪ್ಪಾದುಂಡು ಅತ್ತಂಡ ಸರಿಯಾದುಂಡು ಇಂದು ಈ ರೀತಿ ಆದುಂಡು ಅಂಡ ಉಲೈಗ್ ಐನು ಸಮಾವೇಶ ಮಲ್ತೊಂಡ ಬಲ್ಲಿ ಸಮಾವೇಶ ಮಲ್ತೊನುನಿ ಬರ್ಪುಂಡತ್ತೆ ಸಮಾಪ್ತಿ ಮಲ್ಪುನ್ಲ ಬರ್ಪುಜೆ ಜ್ಞಾನ ಅರ್ಥಾತ್ ತಿಳುವಳಿಕೆ ಅಂಡ ಬುದ್ಧಿವಂತರು ಏರಿಗ್ ಪನ್ಪೇರು ಪಂಡ ಏರಿಗ್ ತೆರಿಯೋಂಡ್ರೆ ಬರ್ಪುಂಡು ತಿಳುವಳಿಕೆ ಬರ್ಪುಂಡು ಅಂಚನೆ ಸಮಾಪ್ತಿ ಮಲ್ಪೆರ ಬರ್ಪುಂಡು ಪರಿವರ್ತನೆ ಮಲ್ಪೆರ್ಲ ಬರ್ಪುಂಡು ಆಕ್ಲೆಗ್ ಈ ವರ್ಷ ಮನಸ್ಸು ಅಂಚನೆ ಬುದ್ಧಿರ್ದು ಸಂಪೂರ್ಣ ವ್ಯಕ್ತವಾದ ಮುಕ್ತಾದ ಇಂದು ತೀವ್ರ ಗತಿನು ಸಾಧಾರಣ ಗತಿದು ಕಣತು ಬಿಡ್ಕೊಂಡು ಇಂದೇ ಕಾದು ಈ ಸಮಾಪ್ತಿ ಸಮಾರೋಹನು ಮಲ್ಪಲೆ ಪಂಡ ಸ್ವಾಹ ಮಲ್ಪಲೆ ಸಂಪೂರ್ಣ ಕ್ಲೀನ್ ಎಂಚೆಪ್ಪಡು ಅಂಡ ಕ್ಷಮೆನು ಮಲ್ಪಲೆ ಶುಭ ಭಾವನೆ ಶುಭ ಕಾಮನೆದ ವೃತ್ತಿರದು ಶುಭ ವೈಬ್ರೇಷನ್ ಧಾರಣೆ ಮಲ್ಪಲೆ ದಯಪಂಡ ಕಡೇಟು ಮುಂದುವರಿಯೊಂದು ಇಂದೇ ವೃತ್ತಿ ವೈಬ್ರೇಷನ್ ತಮ್ಮ ಸೇವೆನು ಮುಂದುವರಿಸೋಂಡು ಅಪಗ ಬೇಗ ಬೇಗ ಕಡಿಮೆ ಪಂಡ ಕಡಿಮೆ ಒಂಜಿ ಲಕ್ಷನು ಮಲ್ಪೊಲಿ ತಿರಿಂಡೆ ಎಂಚಿನ ಸ್ವಾಹ ಮಲ್ಪೋಡು ಪಂಡು ವ್ಯರ್ಥ ವೃತ್ತಿ ವ್ಯರ್ಥ ವೈಬ್ರೇಷನ್ ಸ್ವಾಹ ಐದು ಪಕ್ಕ ತೂಲೆ ನ್ಯಾಚುರಲ್ ಯೋಗಿ ಅಂಚನೆ ನೇಚರ್ ಪರಿಸ್ಥಿತಿ ಅದೇ ಬಿಡ್ತುಂಡು ಈ ಅನುಭವಡು ರಿಟ್ರೀಟ್ ಮಲ್ಪಲೆ ವರ್ಕ್ಶಾಪ್ ಮಲ್ಪಿ ಎಂಚಾಪುಂಡು ಹಿಜ್ಜಿ ಈ ರೀತಿ ಆಪುಂಡು ಎಡ್ಡ ವಿಷಯ ಸದಾ ಸ್ವಯಂಗೂ ಕೂಡ ಒರಿಜಿನಲ್ ಸ್ವರೂಪ ಯಾನ್ ನಿರಾಕಾರಿಯಾದುಲ್ಲೆ ಈ ರೀತಿ ನಿಶ್ಚಯ ಅಂಚನೆ ನಸೆಟ್ ರಾಪುನಂಚಿನ ಸದಾ ನಿರ್ಮಾಣತೆದ ಮುಖಾಂತರ ಮಹಾನತೆದ ಪ್ರಾಪ್ತಿದ ಅನುಭವ ಆತ್ಮಲಿಗೆ ಇಂಚಿನ ನಿರ್ಮಾಣ ಸದಾ ಮಹಾನ್ ಅಂಚನೆ ಸದಾ ಆಕಾರಿ ನಿರಾಕಾರಿ ಸ್ಥಿತಿನು ನೇಚರ್ ಅಂಚನೆ ನ್ಯಾಚುರಲ್ ಮಲ್ತೊನ್ನಂಚಿನ ಸರ್ವಶ್ರೇಷ್ಠ ಆತ್ಮಲಿಗೆ ಬಾಪ್ತಾದರ್ನ ಮಸ್ತ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದರಿಗಲ ಎಂಕ್ಲಿರ್ದು ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ವರದಾನ ಈ ಮರುಜೀವ ಜೀವನಡು ಸದಾ ಸಂತುಷ್ಟಾಪುನಂಚಿನ ಇಚ್ಛಾ ಮಾತ್ರಂ ಅವಿದ್ಯಾ ಭವ ನಿಕುಲು ಜೋಕುಲು ಸದಾ ಸಂತುಷ್ಟ ಆಯರಗೋಸ್ಕರನೇ ಮರುಜೀವ ಆದುಲ್ಲರು ಒಲ್ಪ ಸಂತುಷ್ಟತೆ ಉಂಡು ಅಲ್ಪ ಸರ್ವಗುಣ ಅಂಚನೆ ಸರ್ವಶಕ್ತಿಲು ಉಂಡು ದೇಪಂಡ ರಚಯಿತನು ತನ್ನ ಸ್ವಂತ ಅದು ಮಲ್ತೊಂದರು ಐನಡ್ದವರ ಬಾಬಾ ತಿಕ್ಕಿನೊಡನೆ ಮಾತೆಲ್ಲ ತಿಕ್ಕಿನಂಚ ಸರ್ವ ಇಚ್ಚಿನ ಒಟ್ಟು ಮಲ್ತುಂಡಲ ಐದುಲ ಪದಮಾ ಗುಣದಷ್ಟು ಹೆಚ್ಚ ತಿಕ್ಕದನು ಐದು ದುಂಬು ಇಚ್ಛೆಲು ಈ ರೀತಿ ಉಂಡು ಎಂಚ ಸೂರ್ಯನ ಎದುರು ದೀಪ ಎತ್ತಿಲೆಕ ಇಚ್ಛೆ ಉಂಡಾನಗ ಪಾತೆರ ಬುಡ್ಲೆ ಅಂಡ ಇಚ್ಛೆ ಆಪನೇ ಇಜ್ಜಿ ಈ ಪ್ರಶ್ನೆಲ ಸಹ ಲಕ್ಕೆರೆ ಸಾಧ್ಯ ಇಜ್ಜಿ ಸರ್ವ ಪ್ರಾಪ್ತಿ ಸಂಪನ್ನ ಉಂಡು ಐನಿರ್ದವರ ಇಚ್ಛಾ ಮಾತ್ರಂ ಅವಿದ್ಯ ಸದಾ ಸಂತುಷ್ಟ ಮನ್ಯಾದುಪ್ಪಲೆ ಸ್ಲೋಗನ್ ಏರ್ನ ಸಂಸ್ಕಾರ ಸರಳವಾದುಂಡು ಅಕಲು ಎಂಚಿನನೇ ಪರಿಸ್ಥಿತಿಲ್ಲ ಸ್ವಯಂನು ಮೋಲ್ಡು ಮಲ್ತೊಂದು ಬಿಡ್ಪೇರು ಅಚ್ಚ ಓಂ ಶ